ನಮ್ಮ ಕಾಲೇಜ್ ಮಸ್ತ್ ಪೊನ್ನುಳ್ಳೆ ಆಂಡ ಮಾತೆರೆದ್ಲ ಈ ಎಂಕ್ ಸ್ಪೆಷಲ್ ನಿನ್ನ ತೂನಗ ತೂಂದೇಪೋಡು ನಿಂದ ಪಾತೆರನಗ ಪಾತೆರಂದೇಪೋಡು ಯಾನ್ ಮದ್ಮೆ ಅಪ್ಪನ ಪೊನ್ನು ಈ ಆದೋಪೋಡು ಬಂದ ಆಸೆ. ಐ ಥಿಂಕ್ ಐ ಆಮ್ ಇನ್ ಲವ್ ವಿತ್ ಯು. ಯು ಲವ್ ಮೀ? ವೈಶು ಎಂಕ್ ನಿನ್ನ ಆನ್ಸರ್ ಬೈಜಿ ದನು ಈರೆಂಚಿನ ಇರ್ನ ಫ್ಯಾಮಿಲಿ ಎಂಚಿನ ಇರ್ನ ಸ್ಟೇಟಸ್ ಎಂಚಿನ ಈರೆನ್ನಂಚಿನ ಪೊಣ್ಣನ್ ಲೈಕ್ ಮಲ್ಪೆರೆ ಬಲ್ಲಿದನು. ಶ್ರೀಮಂತಿಗೆ ಸ್ಟೇಟಸ್ ಮೈ ಫುಟ್ ಅವೇನು ಮಾತೆ ಅನ್ಗೆ ಇನ್ಪುಜಿ ಎಂಕ್ ನಿನ್ನ ಬಿಹೇವಿಯರ್ ನಿನ್ನ ಕ್ಯಾರೆಕ್ಟರ್ ನಿನ್ನ ನೇಚರ್ ಅವು ಮಸ್ತ್ ಇಷ್ಟ ಅವಕ್ಕೆ ನಿನ್ನ ಲವ್ ಮಾಡ್ಕೊಂಡು ಪ್ಲೀಸ್ ನಾನು ಡಿಸಪಾಯಿಂಟ್ ಮಾಡ್ಕೊಡ್ಸಿ. ಧನು ಆಕ್ಚುಲಿ ಸತ್ಯಪನ್ನೋಡ ಅಂಡ ಎಂಕ್ ಈ ಪಂಡ ಮಸ್ತ್ ಇಷ್ಟ ಅಂಡ ಈರ ಆಕಾಶ ಯಾನ್ ಭೂಮಿ ಆಕಾಶ ಭೂಮಿ ಯಾಪಂಡ ಒಂಜಾತಿನ ತೂತರ ಅಂಡಲ ಅಲೆ ಅಲ್ಪ ದೂರ ತೋಲೆಗೆ ಆಕಾಶ ಭೂಮಿ ಒಂಜಾತಿ ಲಕ ತೋಜು. ಎಂಕಲ ಇನ್ನ ಮಿತ್ರ ಪ್ರೀತಿ ಉಂಟು. ಥ್ಯಾಂಕ್ ಗಾಡ್ ಏನ ನೆಸಪ್ ಮಂತತ್ತ ಯಾನೋಲೆ ಏನ ರಿಜೆಕ್ಟ್ ಮಾಡ್ಕೊ ಬಂದೇನಿದಿತ್ತೆ ಇಜ್ಜಿದನು ಎಂಕೆ ಎನ್ನ ಮನಸ್ಸಿಡು ಏತೋ ಆಸೆಲು ಎನ್ನ ಕಂಡನಿ ನಮ್ಮನೆ ಐನ ಎಲ್ಲೆ ಸಂಸಾರ ನಮ್ಮ ಜೋಕುಲ್ಲೊಟ್ಟಿಗೂ ತೆಲ್ತಂದಲ್ತಂದಿಕ್ಕೊಡು ಒಂಜಿ ಮಲ್ಲ ಇಲ್ಲ ಒಂಜಿ ಪೊರ್ಲದ ಕಾರು ಇಂಚ ಎಲ್ಲೆ ಎಲ್ಲಿ ಆಸೆಲು ತುಲ ವೈಶು ನಿನ್ನ ಆಸೆಗೆ ಅಡ್ಡಿ ಆಗೋದಿಲ್ಲ ನಮ್ಮ ಬದುಕುತ್ತೋ ಜಾಗ. ಧನು ನೆತ್ತ ಖುಷಿತೆ ನೆತ್ತ ಖುಷಿತು
Bye.